ಹಲೋ ನಮಸ್ತೆ ಮಾತೆರೆಗ್ಲ ಎಂಚೊಲ್ಲರ್ ಇನಿಯಾನ್ ಅಮೆರಿಕದ ಒಂಜಿ ಮಲ್ಲ ಗ್ಲೋಸರಿ ಶಾಪ್ದ ಒಂಜಿ ವಿಲಾಗ್ ಮಲ್ತೊಂದುಲ್ಲೆ ಅವು ವಾಲ್ಮಾರ್ಟ್ ಉಂದು ಎಪಿಸೋಡ್ ದುಂಬು ಪೋವು ದಾಯ ಪಂಡ ಒಂಜೇ ಎಪಿಸೋಡ್ ಕಂಟಿನ್ಯೂ ಆವಂದು ಯಾನ್ ಸೆಕ್ಷನ್ ಲೆಕ್ಕ ಒಂಜೊಂಜಿ ದಿನ ಬತ್ತದ ಒಂಜೊಂಜಿ ಸೆಕ್ಷನ್ ಕವರ್ ಮಲ್ಪರೆ ಟ್ರೈ ಮಲ್ಪೆ ಇನಿತ ಎಪಿಸೋಡ್ ವಾಲ್ಮಾರ್ಟ್ ಜೋಕುಲ್ನ ಟಾಯ್ಸ್ ಬೊಕ್ಕ ಲೇಡೀಸ್ನ ಮೇಕಪ್ದ ಐಟಮ್ಸ್ ಕ್ಲಿಪ್ಸ್ ಹೇರ್ದ ಹೇರ್ ಬ್ಯಾಂಡ್ ಬೊಕ್ಕ ಶ್ಯಾಂಪೂ ಬೊಕ್ಕ ಲೋಷನ್ಸ್ ಅಂಚ ಮತ್ತು ಐಟಮ್ಸ್ ಮತ್ತು ತುಚ್ಪಾರೆಗುಲ್ಲೆ ಅಂಚನೆ ಟೈಮ್ ಅಲ್ಪೆ ಈ ಗೇಮ್ ಸೆಕ್ಷನ್ಸ್ ಅಲ್ಪ ಬೇಸ್ಬಾಲ್ದ ಬೊಕ್ಕ ಈ ಜಿಮ್ ಐಟಮ್ಸ್ ಆ ಸೆಕ್ಷನ್ಲ ಪೋರೆ ಕವರ್ ಮಲ್ಪರೆ ಟ್ರೈ ಮಲ್ಪುವೆ ತೂಕ ಏತ್ ಆಪುಂಡು ಆತ್ ಈ ವಿಡಿಯೋಡು ಕವರ್ ಮಲ್ಪರೆ ಟ್ರೈ ಮಲ್ಪುವೆ ದಾಯ ಪಂಡ ಇತ್ತೆ ಎನ್ನ ಕ್ಯಾಮರಾ ಏತ್ ಕವರ್ ಆಪುಂಡು ಅವು ಚಾರ್ಜ್ ಏತ್ ಕವರ್ ಆಪುಂಡು 100% ಚಾರ್ಜ್ ದೀತೆ ಐನಾತ್ ಕವರ್ ಮಲ್ಪೆ ನಿಕ್ಲೆಗ್ ಕಂಪ್ಲೀಟ್ ಅದು ಒಂಜಿ ಇನ್ಫಾರ್ಮೇಷನ್ ಕೊರ್ರೆಗೆ ಯಾನ್ ಪ್ರಯತ್ನ ಬರ್ತೆ. ತುಲೈತೆ ಯಾನ್ ವಾಲ್ಮಾರ್ಟ್ದ ಉಲಾಯ್ ಬೈದೆ ಇತ್ತೆ ಮಿಡಲ್ಡ್ ಎಂಟ್ರೆನ್ಸು ಅಲ್ತಿರ್ದ್ಯಾನ ಒಂಜಿ ಸೈಡ್ ಕಾರ್ನರ್ ಪೋಪೆ ಲಾಸ್ಟ್ ಕಾರ್ನರ್ಡ್ ಜೋಕುಲ್ನ ಐಟಮ್ಸ್ ಉಂಟು ಟಾಯ್ಸ್ ಅಡೆಗೆ ಪೋಂದುಲ್ಲ ಯಾನು ಅಡೆ ಪೋಯ್ ಬೊಕ್ಕ ನಿಕ್ಲಿಗೆ ಅಲ್ತ ಫುಲ್ಲು ಕವರೇಜ್ ಕೊರ್ಪೆ ಮುಲ್ಪ ಪ್ರತಿ ಒಂಜಿ ಐಟಮ್ಸ್ಲ ತಿಕ್ಕೊಂಡು ನಮ್ಮ ಇಂಡಿಯಡ್ ಎಂಚ ಪಂಡ ಪ್ರತಿ ಒಂಜಿ ಐಟಮ್ಗ್ಲ ಐತನೇ ಅಂಗಡಿ ಉಂಡು ಬೊಕ್ಕ ಪಾಕ ಅಂಗಡಿ ಓಲೋಲು ಪೋಂಡಲ ಅಲ್ಪ ಅಂಗಡಿ ತಿಕ್ಕುಂಡು ಅಂಚ ಒವ್ವೇ ಐಟಮ್ ಬೋಡಂಡ ರಪ್ಪ ನಮ್ಮ ಪತಂಬರುಲಿ ಮುಲ್ಪ ಅಂಚತ್ ದಾದ ಐಟಮ್ ಬೋಡಿತ್ತಂಡ ಜನಕುಲು ವಾಲ್ಮಾರ್ಟ್ ಪೋಪೇರು ಬೊಕ್ಕ ಫ್ರೈಸ್ ಒಂದೊಂಜಿ ಉಂಡು ಅಲ್ಪ ಪೋಪೇರು ಅಂಚ ಲಿಮಿಟೆಡ್ ಶಾಪ್ಸ್ ಉಪ್ಪುಂಡು ಬಟ್ ಆ ಇತ್ತಿನ ಲಿಮಿಟೆಡ್ ಶಾಪ್ಸ್ಡು ಮಾತ ಐಟಮ್ಸ್ ನಿಕ್ಲೆ ತೂವರ್ ತಿಕ್ಕುಂಡು ಅಂಚ ಆ ಒಂಜೇ ಶಾಪ್ ಬತ್ತನ ನಿಕ್ಲೆಗ್ ಪ್ರತಿ ಒಂಜಿ ಐಟಮ್ಸ್ಲ ಪರ್ಚೇಸ್ ಮಲ್ತ್ರಿ ಡೈರೆಕ್ಟ್ ಇಲ್ಲಾಗ ಪೋಲಿ ಅಂಚ ಅವಕಾಶ ಉಂಟು. ನಮ್ಮ ಊರೆಂಚ ಪಂಡ ಒಂದು ಗ್ರೋಸರಿದ ಅಂಗಡಿ ಇಪ್ಪುಂಡು, ಫಲವಸ್ತು ಅಂಗಡಿ ಉಂಡು, ಕೋರಿ ಬೋಡಂಡ ಚಿಕನ್ದ ಶಾಪ್ ಉಂಡು ಕೋರ್ದ ಅಂಗಡಿ ಅಂಚ ಪ್ರತಿ ಒಂಜಿ ಕೈತನೆ ಅಂಗಡಿ ಉಂಡು. ಕೃಷಿತ ಬೋಡಂಡ ಐಟಮ್ಸ್ ಬೋಡಂಡ ಕೃಷಿತೈಕ್ ಬೇತನೆ ಉಂಡು. ಬೊಕ್ಕ ಈ ಹಾರ್ಡ್ವೇರ್ ಟೂಲ್ಸು ಅವು ಮಾತ ಬೋಡಿತ್ತಿಂದ ಐಕ್ ಬೇತನೆ ಶಾಪ್ ಉಂಡು. ಟಿವಿ ಎಲೆಕ್ಟ್ರಾನಿಕ್ಸ್ ಐಟಮ್ಸ್ ಬೋಡಿತ್ತಿಂದ ಐಕ್ ಬೇತನೆ ಶಾಪ್ ಉಂಡು. ಬೊಕ್ಕ ಅಂಚೆನೆ ಮುಲ್ಪ ದಾದ ಇತ್ತನಲ್ಲ ಒಂಜೇಟೆ ಉಪ್ಪುಂಡು. ಮುಲ್ಪ ಎಲೆಕ್ಟ್ರಾನಿಕ್ಸ್ ಐಟಮ್ಸ್ ಉಪ್ಪುಂಡು, ಪ್ರತಿ ಒಂಜಿಲ ಉಪ್ಪುಂಡು. ಇತ್ತೆ ಯಾನ್ ತುಲೆ ಇತ್ತೆ ಟಾಯ್ಸ್ ಸೆಕ್ಷನ್ ಬರುತ್ತೆ. ಮುಲ್ಪ ಪ್ರತಿ ಬೇತೆ ಬೇತೆ ಟಾಯ್ಸ್ ತೂವರ್ ತಿಕ್ಕೊಂಡು ತುಲಿಯುತ್ತೆ. ಎಲ್ಲಿಯ ಜೋಕ್ಲಿ ಬೋರ್ಡಪ್ಪನ ಎಲ್ಲೆಲ್ಲಿಯ ಬುಕ್ಸ್ ಬುಕ್ಕ ಕ್ಯಾಪ್ ಗಮ್ಮು ಪೆನ್ಸಿಲ್ ಮಾತ ಐಟಮ್ಸ್ ನಿಕ್ಲಿಗೆ ತೂವರ್ ತಿಕ್ಕೊಂಡು ಪ್ರತಿ ಒಂಜಿ ಐಟಮ್ಸ್ಲ ಮುಲ್ ತೂವರ್ ತಿಕ್ಕೊಂಡು ಯಾನ್ ಪ್ರತಿ ಒಂಜಿ ಐಟಮ್ಲ ಯಾನ್ ಸ್ಲೋ ಅದು ನಿಕ್ಲಿಗೆ ಕವರ್ ಮಲ್ಪರೆ ಟ್ರೈ ಮಲ್ಪೆ. ವಾಟರ್ ಬಾಟಲ್ಸ್ ಉಂಡು, ಬೊಕ್ಕ ಪ್ರತಿ ಒಂಜಿ ಐಟಮ್ಸ್ ಇಲ್ಲಿ ಉಲ್ಪುಂಡು, ಕುದುರೆ ಬೊಕ್ಕ ಎಲ್ಲೆಲ್ಲ ಬ್ಯಾಟ್ಸ್ ಪುಟ್ಟಿ ಲೆಕ್ಕ ಪಿಲ್ಲೋ ತಲೆಂಬು ಕೆಲ ಮತ್ತು ಐಟಮ್ಸ್ ಉಂಡು ತುಲೆ. ಗೊಬ್ಬುನ
ವಾವ ಟೈಪ್ದ ಗೊಬ್ಬುನ ಬೋರ್ಡು ಉಂಡು. ಒಂದು ಮ್ಯಾಟ್, ಎಪ್ಪುದ ಮ್ಯಾಟ್ ಗೊಬ್ಬುನಾಗ ಅಡಿಗೆ ಪಾಡ್ರೆ ಆಸದ ಕುಲ್ಲರೆ ಸುಲಭ. ವಾಟರ್ ಬಾಟಲ್ ಎಡ್ಡೆ ಮುಲ್ತ ಎಡ್ಡೆ ವಾಟರ್ ಬಾಟಲ್ದ ಕ್ವಾಲಿಟಿ ಮಸ್ತ್ ಎಡ್ಡೆ. ಬೊಕ್ಕ ಏತದಾದುಂಡು ಈ ಸೆಕ್ಷನ್ ಫುಲ್ ವಾಟರ್ ಬಾಟಲ್ ಉಂಟು. ಬಲೂನ್ಸ್ದ ಟೈಪ್ ಗಾಳಿ ಬಾಟಲ್, ಮಸ್ತ್ ಟೈಪ್ಸ್ ಉಂಟು. ಅದ ಮತ್ತು ಉಂಡು ಎಂಕೆ ಗೊತ್ತಿಜ್ಜಿ ಯಾಲ ಆತು ಒಕ್ಕರೆ ಪೋದಿತ್ತಿಜ್ಜಿ. ಇನ್ನೇ ನಿಕ್ಲೆಗ್ ಒಂಜಿ ವೀಡಿಯೋ ಮಲ್ತದು ತೋಚ್ ಪೌಡು ಪಂಡದು ಒಂಜಿ ಉದ್ದೇಶ ಇತ್ತೆ ಈ ಸೆಕ್ಷನ್ ಬೈದೆ ಜಾಸ್ತಿ ಒಕ್ಕರೆ ಪೋತಿಜ್ಜಿ. ಬುಕ್ಕ ಏತ್ ಐಟಮ್ಸ್ ಕವರ್ ಆಪುಂಡು ಆತ ಐಟಮ್ಸ್ ವೀಡಿಯೋ ಮಲ್ಪೆ. ಟಾಯ್ಸ್ ಟೈಪ್ದ ಉಂಟದು. ಬಾಲ್, ರಗ್ಬಿ ಬಾಲ್ ಗೊತ್ತಿತ್ತು. ಸ್ಕಿಪ್ಪಿಂಗ್, ಇಲ್ಲಿ ಜೋಕ್ಲಿಗೆ ಬೇಸ್ಬಾಲ್ದ ಬ್ಯಾಟ್ ಪ್ಲಾಸ್ಟಿಕ್ದು, ಇದನ್ನ ಮರದ ಬರ್ಪ. ಗನ್, ವಾಟರ್ ಗನ್, ಅವು ಬಬ್ಬುಲ್ದ ಗಮ್ಮು, ಬಬ್ಬುಲ್ದ ಗನ್ ತೋಜುಡು ಪಂಡ ನೀರು ಹಿಂಜವನತ್ತು ಐಕ್ ಬೋಡಪ್ನ ಬಬುಲ್ ಲಿಕ್ವಿಡ್ ದಿಕ್ಕು ಅವು ಶೂಟ್ ಮಾಡ್ಕೊಂಡ ಬಬುಲ್ಸ್ ಬರ್ ಉಗ್ಗ ಬೆದ್ದ ಬೆದ್ದ ಟೈಪ್. ಮುಲ್ಪ ಪೂರ ಅವೇ ಈ ಸೆಕ್ಷನ್ ಪೂರ ಐಕ್ ಬೋಡಪ್ನ ಲಿಕ್ವಿಡ್ ಸೈಡ್ ಉಂಟು ಐತೆ ತಿರ್ತೆ ಬರ್ಬೋದು. ವಾವಾ ನಮೂನೆದು ಉಂಡು, ವಾವಾ ಟೈಪ್ ಫುಲ್ಲು ಲಿಕ್ವಿಡ್ ಉಂಡು. ಲಿಕ್ವಿಡ್ ಈ ಸೆಕ್ಷನ್ ತೂಕ ಮಸ್ತ್ ಎಲ್ಲ ಜೋಕು ಮುಲ್ಪಲವೇ ಎಲ್ಲ ಜೋಕು ಅಲ್ಪ ಒಂದುಂಡು. ಗಿಟಾರ್ ಉಂಡು, ಸಿರಿಗೆ ಬಂಜಿ ಪತಮೈತೆ ಸಿರಿಗೆ ಬೊಕ್ಕ ಗೆನ ಗೊಬ್ಬರೆ ಆಗಲೇ ಭಾರಿ ಖುಷಿ ಆಯ್ತು. ನಾಯಿ ಎಲ್ಲ ಜೋಕುಲ್ ಕೂಲಿ ದೆಕ್ಕರೆ ಟ್ರೈನಿಂಗ್ ಕಲ್ಪಾರೆ. ಕೂಲಿ ಹೆಂಚಿ ತಂದೂರು ಮಲ್ಪರೆ ಕಿಟ್ಟು ತೋಜೋಡು. ಸಿರಪೆ, ಫಿಲ್ಲಿಂಗ್ ಮೆಷಿನ್, ಪೇಮೆಂಟ್ ಟ್ಯಾಪ್ ಮತ್ತು ಪೇಮೆಂಟ್, ಇಂಕ್, ಶಾಮೈ, ಹಾರ್ಮೋನಿ, piano,
ಮಸ್ತ್ ಗೊಬ್ಬುನುಂಡು ಜೋಕ್ಲೆಗ್ ವಾವಾ ಪ್ರಪಂಚದ ವಾವಾ ಕೋನಿಡಿತ್ತಿನ ಪೂರ ಗೊಬ್ಬುನ ಮುಲ್ಪ ಬತ್ತ ರಾಶಿ ಬರ್ದೇರು ಊಲ ತಿಕ್ಕೊಂಡ ಪೂರ ಕಿಟ್ ಓಲ್ ಕಿಟ್ ತಿಕ್ಕೊಂಡು ಅಟಿಲ್ದ ಆಯ್ತ ನಿಂತ ಮತ್ತು ಜೋಕುಲ ಟೆಲಿಫೋನ್ ತುಂಬುದ ಸುತ್ತೆ ಈ ಪಂಚ ಜಾಯ್ಸ್ಟಿಕ್ ಗೇಮ್ ಎಲ್ಲಿಯ ಬ್ಯಾಗ್ ಅವಳ ಸಾಂಗ್ ಆಫ್ ಆ್ಯಂಡ್ ಲರ್ನ್ ಐಟ್ ಕಲ್ಪರೆಗ್ಲ ಆಪುಂಡು 1 2 3 ಒತ್ತುಂಡ 1 2 3 ಕಲ್ಪ ಎ ಬಿ ಸಿ I have 2 ears. 1, 2. H I J K L M N O P Q R S. ಹೂ ಬತ್ತಿನ ಮಾತ್ರ ಮಂಡೆ ಖಾಲಿ ಖಾಲಿ ಆಪ ಹೂ ದೇತ ನೋಡೋದೇ ಗೊತ್ತಾಗ ಟೆಡಿ ಬೇರ್ ಅಂಡ್ ಟೆಡಿ ಬೇರ್ ತೊಟ್ಟಿಲ್ ಡೈನೋಸರ್ ಭಾರಿ ವೆಚ್ಚಡುಂಡು ಡೈನೋಸರ್ ಪೂರ ಸೂಪರ್ ಮ್ಯಾನ್ ಆಗ್ಲು ಸೂಪರ್ ಮ್ಯಾನ್ ಬಲ್ಲ ಜೋಕ್ಲೇನ್ ತತ್ತದ್ಲ ಹಿಡಿಲೇತ ಮತ್ತೆ ನಮ್ಮ ಮುಗೇಂಡ್ ಮಾತ ಬೋರ್ಡ್ ಬಂದ್ಪೇರು JCB ಉಂಡು ಕಾರ್ಟೂನ್ ಮತ್ತು ವಾವಾ ಕಾರ್ಟೂನ್ ಉಂಡು ಆಯ್ತು ಮಾತ ಗೊಪ್ಪು ನಮ್ಮಲ್ಪ ದಿಕ್ಕು ಈ ಸೆಕ್ಷನ್ ಡೈನೋಸರ್ ಸೆಕ್ಷನ್ ಆಯ್ತಾ ಉದರಿಪ್ಪ ಐಕ್ಲೇ ಪುರ ಕಾರ್ಟೂನ್ ತೂ ಒಂದಿಪ್ಪನಾಗ್ಲಿ ಗೊತ್ತು ಇದಾದ ಬಾನಿ ಎತ್ತ ಬರುವುದರ ಗೊತ್ತು ಜಿಂಕು ಗೊಂಬೆ ಸೋಕೊಂಡು ತೊಟ್ಟಿಲ್ಲಿ ಎಲ್ಲಿ ಬಾಲೆ ಕುಲಾಗಲೆ ತುಂಬ ಟಾಯ್ ಉಪ್ರೆ ಕಾರ್ ಬಿಟ್ರೆ ಕಲ್ಪ ಸ್ಟೇರಿಂಗ್ ಪಿಂಟ್ ಆಂಡ ಗಾಡಿದನ್ನೇ ಸೌಂಡ್ ಬರ್ಪು ಜೋಕ್ಲಿ ಬರಕ ಕೆಲವು ಕಾರ್ದನ್ನ ಮಾಡೆಲ್ ಕನ್ನಡ Let's count to 3. Ready? 1, 2, 3. ಇಲ್ಲ DJ ಮೈಕ್ Let's practice counting. ಓಕೆ ವಾವ್ ಮತ್ತು ಪ್ರಾಣಿ ಲುಲ್ಲನ
ಡೆಕೋರೇಷನ್ ಐಟಮ್ ಐಸ್ ಕ್ರೀಮ್ ಫುಲ್ಲು నువ్వంత మళ్ళా జోకులు నెట్ బెడి మాతోండు ఓవా టైపుದ బెడి ಉಂಡು ಲೈಕ್ ಬೋಡಪ್ಪನ ಗುಂಡುಲ ಒಂದು ಬುಲೆಟ್ ತಿಕ್ಕದು ಪಟ್ಟ ಬಿಡೋದು ಮ್ಯಾಜಿಕ್ ಸ್ವರ್ಡ್ ತಲ್ವಾರ್ ಲೈಟ್ ಆಪ್ ಸೋಕುಂಡು ರಾತ್ರಿ ಗೊಬ್ಬರ ಎಡ್ಡೆ ಹಾಕೊಂಡು ನೋಡಿ ಪಿದೈ ಪಿದೈ ಜಾಂಡ್ ಕತ್ತಲೆತ್ತು ಜೋಕ್ಲೆ ಯುದ್ಧ ಮಾಡ್ಕೊಂಡು ಶೈನ್ ಒಂದು ಮೆನ್ ಕೂಡ ಹೋಯ್ತೆ ಕವರ್ ಬಾರ್ದು ಕವರ್ ತೆಪ್ಪೋಡು ಬ್ಯಾಟ್ರಿ ಇಜ್ಜ ಅಂತ ಲೈಟ್ ಬರ್ಪಿಸಿ സെക്ഷൻ പോയി ಗನ್ ಎಲ್ಲ ಆಪ್ಷನ್ ಉಂಟು ನೆಟ್ ಲಿವರ್ ವೈಪರ್ ಎಲ್ಲ ಐಕ್ ಬೋರ್ಡಪ್ಪನ ಬುಲೆಟ್ಸ್ಲ ಕೊರ್ಪಿರ ಪ್ಯಾಕ್ ತೆಪ್ಪು ಎಕ್ಸ್ಟ್ರಾ ಬೋರ್ಡ್ ಅಂದ್ರೆ ಇಂಚೆ ಪ್ಯಾಕೆಟ್ ಇರ್ತಿಕ್ಕು ಎಕ್ಸ್ಟ್ರಾ ಬುಲೆಟ್ಸ್ అయితే ಫೈರ್ ಮಾಲ್ತನ ಗೋಲು ದಾಕಬಹುದು ಸೋಗುದ ಬೆಡಿ ಉಂಡು ಪ್ಯಾಕ್ ಪ್ಯಾಕ್ ಬೆಡಿದ ಪ್ಯಾಕ ಇಲ್ಲಿ ಕಟ್ಟಾರೆ ಕಿಟ್ Get to work. ಡ್ರಿಲ್ಲಿಂಗ್ ಮೆಷಿನ್ Drill, hammer, wrench, ನಟ್ಟು ಬೋಲ್ಟ್ righty tighty, Pen. lefty loosey. ಹೀಗೆ Follow the light. Play the alphabet. Hi, friend, let's learn together. ದಾದ ಉಂಟು Welcome to your Hit those drums. For some water fun. Let's see what this tool is. Press the button to play. ಮೈಕ್ ಅದು ಜುಡುಂಟು ಒಂದು ಡೈನೋಸರ್ Square, No time for a nap. ಒಂಜಿ ದಾದ ಬಣ್ಣ ಮುಲ್ಪಯ್ಯ ಎಲ್ಲ ತೂಂದೇ ಪೂಜೆರು ಬಲೆ ತೂಲೆ ಟ್ರೈ ಮಲ್ಪಲೆ ಬೋರ್ಡ್ ಅಂತೆ ತೊಂದ್ಲೆ ಇಂಡೆ ದಂಡ ಒರಿ ಬೆತ್ತಡಿ ಇಪ್ಪೆ ನಮ್ಮ ಹೆಚ್ಚಿ ಮುಟ್ಟರೆ ಆಪುಜಿ ಓ ಬೋರ್ಡು ಬಂದು ಗಿಡ್ಪೇರು ನೋವಾಂಡ ಒಂಜಿದೆ ತೊಂದು ಬಲ್ಪೊಡೆ ಆಪುಂಡು ಮಾತಲ ನಮಕ್ ಟೈಮ್ ಉಪ್ಪುಜಿ ಒಕ್ಕ ರಶ್ ಲಪ್ಪು ನೈಸ್ ಅಂತ ಜನ ಲಪ್ಪೆ ಒರಿ ಒಂಜಿ ತೂಂಬೊಂಡ ಫುಲ್ ಬ್ಲಾಕ್ ಆಪುಂಡು ಅಂಚ
ಮುಲ್ಪ ಫುಲ್ ಅವಕಾಶ ನಮ್ಮ ಊದು ಟೆಸ್ಟ್ ಮಾಡ್ತದೆ ಓಕೆ ದಂಡ ನೋಡಿ ಇವನು Green. Verde. ಇಂಚು ಬರ್ಪುಜಿ ಈ ಸೆಕ್ಷನ್ ಕೂಡ ಜಾಸ್ತಿ Slow it down. ಜಸ್ಟ್ ಮುಪ್ಪತ್ತೊಂದು ಮೆಮೊರಿ ಲೆಕ್ಕಲ ಹಾಪುಡು ರೆಕಾರ್ಡ್ ಇರ್ತಿತ್ತು Dance to the beat. Baila. ಮಾತೆಲ್ಲ ತೂಯಿ ಲೆಕ್ಕಲ ಹಾಪುಡು ಪ್ರತಿ ಒರಿಯಾಗಲ ಇದು ಇಡೀಗೆ ಬರ್ರೆಲ್ಲ ಹಾಪುಡು ಮಸ್ತ್ ಕಾಂಪ್ಲೆಕ್ಸ್ ಅದ ವೀಸಾ Experience. Tummy starts with the letter T. ಅದನ್ನೇ I have 2 feet. ಟಿಕೆಟ್ಲ ಒನ್ ವೇನೇ ಲಕ್ಷ You found my hand. ಪ್ರಾಕ್ಟಿಕಲ್ ಇಡೀ ಬರ್ಕೊಂಡು ಮಸ್ತ್ ಕಷ್ಟ Spells hand. Yay! ಕಬ್ಬನಾಗ ಉಡೆ ಕೂತೊಂದು ಪೂರ ತೋಲಿ ನಿಕ್ಲಿಗೆ ದಾದಪುರ ಐಟಮ್ಸ್ ಉಂಟು ಅಂಗಡಿ ಹೆಂಚುಂಡು ಅಂಗಡಿ ದಾದಪುರ ಮಾರುವೇರೆ ಅವು ಐಟಮ್ಸ್ ಉಂಟು ದುಡ್ಡು ಎಂಟೈರ್ ವಾಲ್ ಮಾಡಿದೆ ನಾನು ಕವರ್ ಮಾಡ್ತೆ ಪ್ರತಿ ಒಂಜಿ ಐಟಮ್ಲ ಬುಡಂದೆ ಕವರ್ ಮಾಡ್ತೆ ಎಲ್ಲವೂ ಎಂಕ್ಲ ಕೂತೊಂದು ತೂವರೆ ಹಾಪುದು ನಿಕ್ಲೆಗ್ಲ ತೂವರೆ ಹಾಪುದು You've got the Link Squad sound. Go Link Squad! Crescent. ಪ್ಯಾಂಡರ್ ಆಗಿದೆ Hey! What's up? Let's go! Party time! Put your hands up! All right! Yeah! ಚಾತಕ ತುಂಬ ಕಾಪಿದ ದೇಶ ಚಾ ಏಷ್ಯಾದಕ್ಕೂ ಮಾತ್ರ ಬರ್ಪ ಚಾ ಪರ್ಪನಕ್ಲಿಂದ ತೂಂಡಾಗ್ಲಿ ಭಾರತದಕ್ಕಲಿಂದ ಏಷ್ಯಾದಕ್ಕೂ ಪೂರ ಕಾಪಿ ಮುಕ್ಲಿ ಕಾಪಿ ಜಿಂಡ ದಿನ ಪಪ್ಪುಜಿ ದಿನ ಇಡೀ ಕೈಟ್ ಕಾಪಿ ಪುಂಡೆ ಅವುಲ ಕಾಪಿ ಎಂಚ ಬಂಡ ಕೈಪೆ ಆಟಿದ ಕಸ ಹಿಡ್ದಲ್ಲ ಕೈಪೆ ಪೇರದ ಪೊಡಿಲ ಬಾಡುಜೇರು ಸಕ್ಕರೆಲ್ಲ ಬಾಡುಜೇರು ಪೊಡಿ ಒಂದು ರೋಸ್ಟ್ ಮಲ್ದಿನ ಬೀಜ ಉಂಡೆ ಕಾಪಿದೆ ಬಿತ್ತು ಪೊಡಿ ಮಲ್ತ ಪರೋಡು ನಮ್ಮ ಕಾವನ್ ನಮ್ಮ ಮಕ್ಕಳು ಮಿಲ್ಕ್ ಶೇಕ್ ಅಂತ ಬಂದ ಕಾಪಿ ಕಾಪಿ ಆವಡೆ ಚಾ ಓಲ್ಲ ದಿಕ್ಕುಜಿ ಚಾ ನಮ್ಮ ಮಲ್ತು ಬರೋಡ ಪೊಡಿ ದಿಕ್ಕುಂಡು ಚಾತ ಮುಗ್ಲಿ ವಾಲ್ ಮಾಡಿಟ್ಟು ದಿಕ್ಕು ಚಪಂದ ಚಾತ ಅಂಗಡಿ ಮತ್ತೆ ಅಂಗಡಿ ನಾಡಂ ಪೂರ್ಣ ಐಸ್ ಕ್ರೀಮ್ ದ ಮೆಷಿನ್ ತುಲಿ ಐಸ್ ಕ್ರೀಮ್ ಬರ್ಪು ಇದು ಜೋಕ್ಲೆಗ್ ಒಂದು ಪುರ ಮಾಡೆಲ್ ಒಂದು ರಿಯಲ್ ಆದದಲ್ಲ ಹೆಜ್ಜಿ ಜೋಕ್ಲಿ ಕಲ್ಪರೆ ಐತೆ ಒಂದು ಐಸ್ ಕ್ರೀಮ್ ಎಂಚ ಮೆಷಿನ್ ಪ್ರೆಸ್ ಮಾಡ್ಕೊಂಡು ಎಂಚ ಓಪನ್ ಟೀಚಿಂಗ್ ಮತ್ತು ಮಸ್ತ್ ಹೆಲ್ಪ್ ಆಗ ಜೋಕ್ಲಿಗೆ ಖುಷಿಲ ಹಾಪುಂಡು ಗೊಬ್ಬರೆ ವಾವ ಮೆಷಿನ್ ಉಂಡು ಮುಲ್ಪ ಪೂರ ಪ್ರಾಕ್ಟಿಕಲ್ ಅದು ವಾವ್ ಮೆಷಿನ್ಲ ಪೋದು ಅಕ್ಲಿಗೆ ಪ್ರಾಕ್ಟಿಕಲ್ ಅದು ತುಚ್ಚಿಪರೆ ಬಂಗ ಉಂಟು ಈಗ ಬಣ ಮಸ್ತ್ ಮಲ್ಲ ದೇಶ ಭಾರತದ ಮೂಜಿಪಟ್ಟು ಮಲ್ಲ ದೇಶ ವಿಶ್ವಾಸ ಮಲ್ಲ ಅತ್ಲ ಮುಟ್ಟ ಹೆಜ್ಜೆ ಮುಲ್ಪ ಮಾಡೆಲ್ ಜೋಕ್ಲಿ ಹೆಲ್ಪ್ ಆಗು ಪ್ರತಿಯೊಂದು ಇಟ್ಲ ಕಂಡಿಡ್ಲ ಬರೀತಾರೆ ABC ಸ್ವಲ್ಪ ಬಿಟ್ಟು ಕಲ್ಪರೆ ಸೋಕು ಒಂದು ಎಲ್ಲಿಯ ಬುಕ್ಕು ಜೋಕುಲ್ ಮುರ್ಗುಲಿನ ಬಗ್ಗೆ ಪೊಲಬು ಬರ್ರೆ ಎಲ್ಲೆಲ್ಲಿ ಪ್ರಾಯಕ್ಕೆ ತಕ್ಕೊಂಡು ಆಜಿ ತಿಂಗಳು 7 ತಿಂಗಳು ವರ್ಷದ ಆಡು ಜೋಕುಲ್ನ ಕಾರ್ಬಾರ್ ಮುಗಿಣ ಅಂದ ಇಡೀ ಫ್ರಿಜ್ ಕುಡಲ ಉಂಟು ಈ ಸೈಡ್ಲ ಉಂಟು ದಾದಪುರ ಪೂರ ಗೊಂಬೆದ ರಾಸಿ ಉಂಟು ಕರಡಿ ಪ್ಯಾಂಡ ಬ್ರೌನ್ ಪ್ಯಾಂಡ ಇಂಡಿಯಾದ ಪ್ಯಾಂಡ ಅಂತ ನಮ್ಮ ದೇಶದ
Harry Potter. ಬ್ರೌನ್ ಪ್ಯಾಂಡ ಇಂಡಿಯನ್ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಪ್ಯಾಂಡ ಚೀನಾ. ಚಿನ್ನದು ಗೊಂಬೆ ಐಕ್ಲೆ ಬೋಡಪ್ನ ಡ್ರೆಸ್ ಜಗಡೆ ಗೊಂಬೆ ಡ್ರೆಸ್ ಡಾಕ್ಟ್ರನ ಡ್ರೆಸ್ ಗಿಮ್ಮಿಟ್ಟು ಕನ್ನಡಕ ಮಂಚವು ಎಲ್ಲಿ ಜೋಕುಲ ಮಂಚವು ಮಂದಿರಿ ಬುರುಂಡು ತಲೆಮುಂಡು ಎಲೆ ರೈನ್ಬೋ ತಲೆಮುಂಡು ಬಡ ತಲೆ ಮುದಲೆ ಕುದುರೆ ಉಂಡು ಪಯ್ಯೇರು ಕನ್ಪೇರು ತುಳುಟು You can basically buy them inside. ಬಾಲೆನು ಕುಲ್ಲ ಒಂದು ನೋಕೊಂಬೋಗು ನಾನು ಟ್ರಾಲಿ ಟಾಯ್ಲೆಟ್ ಟಾಯ್ಸ್ What are my orders? Alien. Please. Star Wars. What? No. Your future is disarming. Car. ಕಾರ್ಟೂನ್ದು ಗೊಂಬೆಲು ಕಾರ್ಟೂನ್ ತೂಂಡ ಗೊತ್ತಾಗ್ಬಿಡ ಡೈನೋಸಾರ್ ಅಂತ ಡೈನೋಸಾರ್ ಮಾಸ್ಕ್ ಪಾಡ್ದು ತೂಕ ಲೈಟ್ ಮಾರವ ಆಫ್ ಮಾಡ್ತಾರೆ ಕತ್ತಲೆ ಜೋಕ್ಲಿ ಬೋಡಿಗೆಟ್ಟ ನಾವು ದಾಲ ಪರ್ಚೇಸ್ ಮತ್ತು ಮಲ್ಪನಾಗ ಏರ್ಲ ತೂವರೆ ಪೋಪು ಜರಕುಲ ಕನಾತಿಗೆ ಉಪ್ಪೇರು ಮಲ್ಪ ಒಂಜಿ ಮಂಡೆ ವೆಚ್ಚ ಇಜ್ಜಿ ನಿಲ್ಕೊಂಡೆ ತೂವಂದೆ ಉಪ್ಪೇರು ಕನಾತಿ ಉಪ್ಪೇರು ಫ್ರೀ ಆದ ನಮಕ್ ಟಾಯ್ಸ್ ಪೂರ ತೂಲಿ ಐಕಿ ಸೆಲೆಬ್ರಿಟಿ ನಕಲು ಪೂರ ಫಾರಿನ್ ಹೋಗ್ಬೋದು ಶಾಪಿಂಗು
ಯಾಕಲ್ಲ ಗುರ್ತಲ್ಲ ಪೂಜಿ ಪಕ್ಕ ಗುರ್ತ ಇತ್ತಂಡ ಹಾಕ್ಲಕ್ಕಲ್ಲ ತಿ ಪೂಜೆ ದಯ ಬಂದಿತ್ತೆ ಯಾಲ್ಲ ಇದು ಶಾಪಿಂಗ್ ಅಂತ ಶರ್ಟ್ ತೂಕ ಮತ್ತೆ ಕವರ್ ಹಾಂಡ್ ಡ್ರೆಸ್ Sing along with your favorite songs from Frozen. Let it go, let it go. Can't hold it back anymore. Let it go, let it go. To the back. What a performance! ವೆಬ್ಸೈಟ್ ಇಡ್ಬೇಕ ನಮಗಿತ್ತ ಒಂಜಿ ಗೊಬ್ಬನ ಬೋರ್ಡು ನಾಡ್ರೆ ಬಂಗಾಪನ ಹಾಕಿನ ವೆಬ್ಸೈಟ್ ಉಂಡು ಆಡಿಪೋದು ನಾಡ್ದು ಒಂಜಿ ಅಲ್ಪನೇ ತೋಚ್ಪೌಂಡು ವಾ ಸೆಕ್ಷನ್ ಎ ಬಿ ಅಂಚಲ ತಲೆ ಗೊತ್ತಾಯ್ಜಂಡೆ ಮುಲ್ಪ ಒಪ್ಪಿರಕ್ಲು ಕಲರ್ದ ಡ್ರೆಸ್ ಬಾಡ್ದು ಆ ಕಡೆ ಡೈರೆಕ್ಟ್ ಕೇನೋಲಿ ಇಂಚಿತ್ನ ಗೊಬ್ಬನ ತಿಕ್ಕೊಂದಿಜ್ಜಿ ಕಾರ್ ರೇಸ್ ಎಲ್ಲಿಲ್ಲ ಸ್ಕ್ವೇರ್ ಟೈಪ್ ತೊಂಡು ಜಾಯಿಂಟ್ ಮಲ್ತದ ಟಾಯ್ಸ್ ರೆಡಿ ಬಿಲ್ಡಿಂಗ್ ಬ್ಲಾಕ್ಸ್ ದ ಟಾಯ್ ನಡು ಅಂತ ಹೋಯ್ತು ಪೋಪೆ ಅನ್ನು ಬಂಡ ಮಸ್ತುಂಟು ಕವರ್ ಒಂಜಿ ಕ್ಯಾಮರಾ ಬತ್ತೊಂದೆ ತೋಚ್ಪಾರಲ್ಲ ಬಂಗು ಮೇಯ್ನ್ ಕೆಲವು ಐಟಮ್ಸ್ ತೋಚ್ಪೋ ಇಸ್ಪೀಟ್ ಜೋಕುಲ್ನ ಇಸ್ಪೀಟ್ ಚಾಕ್ಲೇಟ್ಲ ಉಂಡ ನಡು മുഖ്യം പത്തുണ്ട് ലാസ്റ്റ് I think they said LeVar had a key. He went over and opened it. Actually, I saw him going out. I don't know what his key is for. Probably take it tomorrow then. Yeah. Bigger in the morning? A lot tomorrow. Oh, you want to switch? Talked about You this. wanted to switch? Guys, you get 3 days off. Get out of here. ರಬ್ಬರ್ದ ಡೈನೋಸರ್ ಮೊದಲೆಲ್ಲ ಕ್ಯಾಮರಾ ತಿಂಡ್ರೆ ಬರ್ತುಂಡು ಬತ್ತು ಎಲ್ಲೆ ಬತ್ತು
ಸ್ಪಾಂಜಿ ಲೆಕ್ಕ ಉಂಟು. ಪಚ್ಚ ಡೈನೋಸರ್, ಅಜ್ಜಿ ಮರಿ ಡೈನೋಸರ್. ಪಾಯಿಂಟ್ ಮೇಕ್ ಜೋಕಲ್ ಮೇ ಪೂಜೆ. ಬಬಲ್ ಬಾತ್ ಮೇ ಪೂಜೆ. ಹಣ್ಗಿನ್ನ ಲೇಡೀಸ್ ಐಟಮ್ಸ್, ಬಾಡಿ ಲೋಷನ್ಸ್, ಕ್ರೀಮ್ ಮತ್ತು ಅರೆತ ಮುದೆಲು ಬರ್ಚನೆ ಮತ್ತು ವಾವಾ ಟೈಪುದ ಬರ್ಚನೆ ಈ ಸೆಕ್ಷನ್. ಯಾರಿಗೆ ತಕ್ಕ ಕುರ್ಮಿಲ್ ತರ ತಕ್ಲಿಗೆ ಕುರ್ಮಿಲ್ ಬಿಡ್ಪವನ ಒಂದು ಫುಲ್ಲು ಸೆಕ್ಷನ್ ತೀರ್ಥ ಉನ್ನಾಡು ಒಂದು ರಿಬ್ಬನ್ ಅಂತ ಮಂಡಿ ತರ ಕಟ್ಟರೆ. ಕಲರ್ ಕಲರ್ ರಿಬ್ಬನ್, ಕ್ಲಿಪ್ಪು, ತರಕ್ಕೆ ಬರ ಕಟ್ಟು ಕ್ಲಿಪ್, ಬ್ಯಾಂಡ್, ಮಾತ ಒಂಜಂಜಿ ಬತ್ತಿನ ಪುರ ಮಾತ ಒಂಜಂಜಿ ಬೋರ್ಡ್ ಉಂದಾಪುಣ ಅಂತ ಅಂಚ ಕಲರ್ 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 ಬರ್ಚನೆ ತುಲಿ ಬೀಸತ್ತಿಲ ದಬ್ಬನೆ ದಬ್ಬನೆ ಬಜ್ಜೆದ ತುಲಿ ದಬ್ಬನೆ. ಸರಿ ಸ್ಪ್ರೇ ಮಲ್ಪನ ಅಂತ ಟೊಪ್ಪಿ ಕ್ಯಾಪ್ ಸ್ಟೈಲಿಶ್ ಬ್ರ್ಯಾಂಡ್. ಹೇರ್ ಬ್ಯಾಂಡ್ ಉಂಟು, ಹೇರ್ ಬ್ಯಾಂಡ್ ಟೈಪ್ ಹೇರ್ ಬ್ಯಾಂಡ್.
ಬಾಕ್ಸ್ ಮೇಕಪ್ ಕಿಟ್. ಇಂಚಿ ಬಾಯ್ ಮುಂದಾದಂಡು ಒಂದು ಜೋಕುಲ್ನ ಐಟಮ್ಸ್ ಬೇಬಿ ಜಾನ್ಸನ್ ಬೇಬಿ ಸೋಪು ಶ್ಯಾಂಪು ಲೋಷನ್ ఒక ಜೋಕುಲು ಬಾಲೆಗ್ ಪೂಜಿನ ಎಣ್ಣೆ ದಾರದೆಣ್ಣೆ ಸ್ಕ್ರಬ್ಬರ್ ಬೆರಿ ದೆಕ್ಕುನ ಫೇಶಿಯಲ್ ಕ್ಲೀನಿಂಗ್ ಜೋಕುಲನ ಗೊತ್ತಂಚಿ ಮಲ್ಲ ಕಲನ ಮೋನೆ ತೇಪುನ ಬೇಬಿ ಮ್ಯಾಜಿಕ್ ಜೆಂಟಲ್ ಬೇಬಿ ಲೋಷನ್ ವೈಪ್ಸ್ ಹಿಡ್ದದುಂಡು ಸ್ಯಾನಿಟೈಸರ್ ಎಲ್ಲೆಲ್ಲ ಟ್ರಾವೆಲ್ ಮತ್ತು ಫೋನಾಗ ಬೋರ್ಡ್ ಹಾಪು ಇತ್ತ ಡಿಮಾಂಡ್ ಇಜ್ಜಿತ್ತೆ ಕೊರೋನಾ ಪೋಯ್ಬೇಕು ತುಂಬ ಭಾರಿ ಡಿಮಾಂಡ್ ಭಯಂಕರ ಇತ್ತು ಓಡಿಡು ಟಿಪ್ಸ್ ಸೆಂಟ್ ಒಂಜಿ ವ್ಯಾಕ್ಸ್ ಲೆಕ್ಕ ಬರ್ಬಿಡಿ ಕ್ಯಾಂಡ್ ಬೇಬಿ ಸ್ಕ್ರಬ್ ಸಾಬೂನು ಡಬ್ಬಿ ಸೋಪು ಸ್ಮೂತ್ ಕ್ಯಾಮರಾ ಒಂಜಿ ಕೈಟ್ ಬರ್ತದೆ ಸರ್ಕಸ್ ಮಾಯ್ಶ್ಚರ್ ಉಗ್ಲಿದ ಪೂರ ಫ್ರೆಶ್ ಆಗ್ಬೇಕು ಬಾಯಿ ಮುಗುಲು ಪರಿಗೆ ಟೈಡ್ ತಗೊಂಡು ಶ್ಯಾಂಪು ಲೋಷನ್ ಬಾಡಿ ಲೋಷನ್ ಪೂರ ಉಂಡು ಮುಲ್ಪ ಆಣುಲ್ನ ಸೆಕ್ಷನ್ ಡೋ ಮೆನ್ಸ್ ಕೇರ್ ಸಾಬೂನು ಕಾಶ್ಮೀರಿ ಸಾಬೂನಲ್ಲಿ ಇಂಚೆ ಬರ್ಕೊಂಡು ಪ್ಯಾಕೆಟ್ ಮಸ್ತ್ ಉಂಡೈಟು ಬಾಕ್ಸ್ ತಂಡ ಸಾಬೂನು $10 $1,000
ಆ ಲಿಸ್ಟ್ ಮಲ್ಪೋಡು ಅವೆಂತ ತೊಂದ್ರೆ ಬರೋಡು ಸೀದಾ ಅಂಚಿಂಚಿ ತೂವರ ಪಂಡ ಮುಗೀಡು ಮಲ್ಪ ಪೂರ ಬೋರ್ಡ್ ಉಂದ ಬೋರ್ಡಪ್ಪನ ಐಟಮ್ ಒಂಜಿ ಲಿಸ್ಟ್ ಮಲ್ಪನು ಅವೇನು ತೂಪುನು ಪೋಪುನು ಸೀದಾ ವೀಡಿಯೋಗೊಂದು ಕವರ್ ಮಲ್ಪನು ಪೇಸ್ಟ್ ಬೆತೆ ಬೆತೆ ಪಿರಿಯದ ಪೇಸ್ಟ್ ಮಾತ್ರ ಉಂಟು ಆ ಟೈಪ್ ಕೋಲ್ಗೇಟ್ಲಿ ಉಂಟು ಕಮ್ಮಿದ $1 ತಿಕ್ಕೊಂಡು ₹100 ಸೇಮ್ ಆಪುಂಡು ಮಲ್ಲ ಪ್ಯಾಕ್ ಉಪ್ಪುಂಡು ಕೆಲವೊಂಜಿ ಇಂಡಿಯಾದ ಲೆಕ್ಕನೆ ಉಪ್ಪುಂಡು ಕೆಲವೊಂಜಿ ಪಿರಿಯ ಉಪ್ಪುಂಡು ಕೆಲವೊಂಜಿ ಐಟಮ್ ಕೋಲ್ಗೇಟ್ದಾಗೆಲ್ಲ ಮೂಲುಂಡು $1 ಬರೋ ತಿಕ್ಕೊಂಡು ಬ್ರಷ್ ಓವಾ ಟೈಪುಲ $13 ಪಂಡ ಜಾಸ್ತಿ ಅಂಡು $1,000 ಮಿತ್ತಾಂಡು ಬ್ರಷ್ ಬೇತೆ ಬೇತೆ ಡಿಸೈನ್ $2,000 $2,000 ಇರುವ $1 ಮಿತ್ತ $2,000 ಬ್ರಷ್ ಕೆಲವರೆ ಕ್ರೇಜ್ ಹೆಚ್ಚಿನ ಹಾಕ್ಲು ಪೂರ ಕಮ್ಮಿನೇ ಇದೆ ಅದು ಪೂರ ಒಂದು ಆಯ್ತು ಮಿಷಿನ್ ಅವರು ಡೆಟಾಪ್ ಪೂರ ಬಾಯಿ ಮುಗುಲ್ ಪರೆ ಕೂಲಿ ತೆಗೆದಾಯ್ಬೇಕು ಪೂಜಿಲ್ ಹಾಕೊಂಡು ಕೂಲಿದ ಇಡೆಕ್ ಪೀಸ್ ಕಜಾಪುರ ಕ್ಲೀನ್ ಮಾಡ್ತಾರೆ ಜೋಗುಲ್ಲ ಪೇಸ್ಟ್ ಬ್ರಷ್ ಮತ್ತು ಐಟ್ ಪುರ ಕೆಲವು ಫ್ಲೇವರ್ ಉಂಡು ಅವು ಫಸ್ಟ್ಗೆ ಒಂಜಿ ಕಲರ್ ಉಪ್ಪುಂಡು ಪೇಸ್ಟ್ ಕೂಲಿ ತೆಕ್ಕೊಂದಿತ್ತಿನ ಬೇತೆ ಕಲರ್ ಚೇಂಜ್ ಆಪುಂಡು ಜೋಕ್ಲಿ ಹಠ ಮಲ್ವ ಕೆಲವು ಕೂಲಿ ತೆಕ್ಕನ ಅಂಚ ಅಪ್ಪಾಗ ಎಡ್ಡೆ ಆಪುಂಡು ಮಂಗಾಟರಿ ಜೋಕ್ಲಿ ಹೇರ್ ಬ್ಯಾಂಡ್ ಮತ್ತು ರಬ್ಬರ್ ಬ್ಯಾಂಡ್ ಅಂದು ಜೋಕುಲ್ನ ಆ ಸೆಟ್ಗೆ $3 ಪಂಡ $200 ಫುಲ್ಲು ಬಾಕ್ಸ್ ಇರಿಕೊಂಡು ಒಂದು ಕಲರ್ ಫುಲ್ಲು ಹೇರ್ ಕಲರ್ದ ಸೆಕ್ಷನ್ ಲೇಡೀಸ್ನಾಗ ವಾವಾ ಟೈಪ್ದ ಕಲರ್ ಬೋರ್ಡು ಮಾತಂಡು ಹೇರ್ ಕೇರ್ ಕಂಪ್ಲೀಟ್ ಹೇರ್ ಕೇರ್ ತರೆತ ಗುಂಗೂರು ತಾರೆ ತಕ್ಲಿ ಗುಂಗೂರು ಸ್ಟ್ರೈಟ್ ಕೋಲ್ ತಾರೆ ತಕ್ಲಿ ಕೋಲ್ ತಾರೆ ತಕ್ಲಿ ಕಲರ್ ಅವು ಸ್ಟ್ರೈಟ್ನಿಂಗ್ ಲೈಕ್ ಬೋರ್ಡಪ್ನ ಲಿಕ್ವಿಡ್ ಕ್ರೀಮ್ ಹೇರ್ ಕಂಡೀಷ್ನರ್ ಮಾತುಂಡು ನೆಕ್ಸ್ಟ್ ದುಂಬೈ ಬರ್ಕ ಇಟ್ ಡೌನ್ ರೈಟ್ ಶ್ಯಾಂಪೂ ಸ್ಪೆಷಲ್ ಇಜ್ಜಿನೆಟ್ ಉಂಡು ಸ್ಪೆಷಲ್ ಉಂಡು ಅವೇ ಐಟಮ್ಸ್ ನಾಡು ಮತ್ತಿನಕ್ಲೆ ಸ್ಪೆಷಲ್ ಓವೇ ಒಂಜಿ ಸೆಕ್ಷನ್ ನಿಕ್ಲಿಗೆ ಕೊಡಲವಂತೆ ತೂಡು ಐಟಮ್ಸ್ ಪೂರ ಉಂಡು ಅಂಚಿದ ಎತ್ತಿನ ಕಮೆಂಟ್ ಮಲ್ಪಲೆ ನಾನು ಅವರ ಬತ್ತಿನ ಪಕ್ಕ ಡೀಟೇಲ್ ಆದ ಆ ಸೆಕ್ಷನ್ಗೆ ಶ್ಯಾಂಪು ಡೋ ಶ್ಯಾಂಪು ಶ್ಯಾಂಪು ಫೇಶಿಯಲ್ ಕ್ಲೀನ್ಸಿಂಗ್ ಸಿಸ್ಟಮ್ ಮೋನೆ ಕ್ಲೀನ್ ಮಾಯ್ಶ್ಚರ್ ಕ್ರೀಮ್ ದೊಂಬುಗು ಡ್ರೈ ಆವಂದಿಲಕ್ಕ ಶ್ಯಾಂಪೂ
ಹೆಂಗೋ ಅವು ಆಲ್ಮೋಸ್ಟ್ ಮಾತ್ರ ಶ್ಯಾಂಪು ಲೆಕ್ಕನೆ ತೋಜುಂಡು ಬಟ್ ಕ್ರೀಮು ಬೆತೆ ಬೆತೆ ಸೆಕ್ಷನ್ ಆಯ್ತು ಪರ್ಪಸ್ಲ ಬೇತನೆ ಇಪ್ಪು ಕ್ರೀಮ್ ಹೆಂಗೆ ಆತೊಂಜಿ ಆಯ್ತ ಮಾಹಿತಿ ಇಜ್ಜಿ ಕ್ಯಾಂಡಿಮೆನ್ ಟ್ಯಾಂಡಿಮೆನ್ ಕ್ರೀಮು ಹೆಡ್ ಆ್ಯಂಡ್ ಶೋಲ್ಡರ್ ಮುಂಡು പോയി നെക്സ്റ്റ് സെക്ഷൻ പോയി നെക്സ്റ്റ് പോയി ತೂದು ಆನಂದ ಪುಂಡು ಜೋಕುಲ್ನ ನೆಕ್ಸ್ಟ್ പോയി ಟಾಯ್ಸ್ ಆಲ್ಮೋಸ್ಟ್ ಕವರ್ ಆಂಡ್ ನೆಕ್ಸ್ಟ್ ಕೂಡ ಲಾಸ್ಟ್ಗೆ போய் ಸ್ವಲ್ಪ ಆ ಜೋಕುಲ್ನ ಟಾಯ್ಸ್ ಸ್ಟಾರ್ಟ್ ಮಾಡ್ದಲ್ಲ ಆಯ್ತು ಲೆಫ್ಟ್ ಕವರ್ ಆಂಡ್ ನನ್ನ ರೈಟ್ ಸೈಡ್ போய் ನಮ್ಮ ಒಂದು ಗ್ರಿಲ್ದ ರಿಯಲ್ ಟಾಯ್ಸ್ ಹತ್ತುಂದು ರಿಯಲ್ ಗ್ರಿಲ್ ಚಿಕನ್ ತಂದೂರಿ ಪೂರ ಮಲ್ಪರೆ ಈ ಟ್ರಿಪ್ಪು ಮತ್ತು ಪೋನಾಗ ಡಿಕ್ಕಿಡ್ ಪಾಡ್ದು ಕೊನೋಪೇರಿ ಮುಲ್ಪಲ ಟಾಯ್ಸ್ ಉಂಡು ಒಂದು ಟಾಯ್ಸ್ ಹತ್ತುಂದು ಒಂದು ವರ್ಕ್ ಆಪುನ ಜೋಕುಲು ಕುಲ್ಲು ಗೊಬ್ಬುನ ಮಾಡೆಲ್ ಹತ್ತು ಖಾಲಿ ವರ್ಕ್ ಇಲ್ಲ ಜೋಕ್ಲೆ ಎಲ್ಲೆಲ್ಲ ಜೋಕ್ಲೆಗ್ ಕುದುರೆ ಚೆನ್ನಿ ಸೈಕಲ್ ಒಂಜಿ 3 ಚಕ್ರದ 4 ಚಕ್ರದ ಗಾಡಿ ಒಂದು ರಿಯಲ್ ಒಂದು ಪೋಪುಣ ಎಲೆಕ್ಟ್ರಾನಿಕ್ಸ್ ಚಾರ್ಜ್ ಮಲ್ತದ್ದು ದುಂಬು ಪೋಲಿ ಅಡ್ಡ ಏನ ಮನ್ಪೆರೈಕ್ ಹೋವರ್ ಅಂತ ಒಂದು ವೀಲ್ ಇದೆ ಸ್ಕೇಟಿಂಗ್ ಇದೆ ಶೂಲ್ ಉಂಡು ಇತ್ತೆ ತೋಚ್ಪವೆ ಸ್ಕೇಟಿಂಗ್ ಇದೆ ಪಲೈ ಶೂಲ ವರ್ಕ್ ఒక ಮೂತ ರೋಡ್ ಆಡು ಫುಟ್ಪಾತ್ ಆಡು ಫುಲ್ ಸ್ಟ್ರೈಟ್ ಉಂಟು ಒಂದು ಒಂದು ಬಾಕ್ಸ್ ಐಸ್ ದಿಪ್ಪಿನ ಬಾಕ್ಸ್ ಅಂತ ಐಟ್ ದೀಂಡ ಒಂದು ಸ್ಕೇಟಿಂಗ್ ವೀಲ್ದ ಶೂ ಸೂಪರ್ ಉಂಟು ಮುಲ್ಪ ರೋಡ್ ಬಸ್ ಸರ್ತಂಡು ಈ ಒಂದು ಶೂ ದೆತ್ತೊಂಡಲ್ಲ ವರ್ತುಂಡು ನಾವು ಗುರಿ ಗುಂಪು ದಾಲಜಿ ಓಲ್ತುಂಡಲ್ಲ ಐಕ್ ಬೋರ್ಡ್ ಲೆಕ್ಕನೆ ರೋಡ್ ಅಂಚೊಂದು ದೆತ್ತೊಂದಲ್ಲ ವೇಸ್ಟ್ ಇತ್ತು ನಮ್ಮಲ್ಪ ಗುರಿಗೆ ಬೂರುವ ರೋಡ್ ಆತು ಮೇಂಟೈನ್ ಫುಟ್ಪಾತ್ ಮೇಯ್ನ್ ಅದು ಫುಟ್ಪಾತ್ ಸಮಾಜಿ ನಮ್ಮ ಇಟ್ಟು ಮುಲ್ಪ ಫುಟ್ಪಾತ್ ನಿರ್ಮಾಣ ಉಂಟು ನಮ್ಮಲ್ಪ ನೆಕ್ ಬೋರ್ಡ್ ಅದೇ ಸ್ಕೇಟಿಂಗ್ ಬೋರ್ಡ್ ಅದೇ ಕೆಲವು ಗ್ರೌಂಡ್ಸ್ ಮಲ್ತಿಪ್ಪೀರಿ ಅಲ್ಪ ಬೋರ್ಡನ್ನು ಯೂಸ್ ಅಲ್ಪಲ್ಲಿ ಉಂಟು ಎಡ್ಡೆಣ್ಣು ಮಾತ್ರ ಎಡ್ಡೆ ಕ್ವಾಲಿಟಿ ಇದೆ $40 ಬಂಡ ಆಂಡು ಒಂದು 4,000-5,000 ಉಂಡು ಅಂದಿಕ್ಕೆ ಐಸ್ ಪೂರ ನೆಟ್ ದಿಪ್ಪು ಬಾಕ್ಸ್ಡು ಬಿಯರ್ ಸ್ಪ್ರೈಟ್ ಕೊಕೊಕೋಲ ಪೂರ ಜಿಂಜಾ ಒಂದು ಟ್ರಿಪ್ ಹೋಪೇರು ಅದಾಗೊಂದು ವರ್ಕ್ ಆಪುಂಡು ಒಂದು ಚೂರ್ಲ ಲೀಕ್ ಆಪುಜಿ ಹೀಟ್ ಲೀಕ್ ಆಪುಜಿ ಕೋಲ್ಡ್ ಆದಿ ಒರಿಯು ಹೆಡ್ ಆ್ಯಂಡ್ ಕ್ವಾಲಿಟಿ ಹೆಡ್ ಆ್ಯಂಡ್ ಲೈಟ್ ವೆಯ್ಟ್ ಮಾತ್ರ ಇನ್ನು ಆತೊಂದು ಒಂಜಿ ಟೈಪ್ದ ಸ್ಕೇಟಿಂಗ್ ಎಪ್ಪರ್ ಆಪುಜವು ನಾಟ್ ಮಾಡಿದೆ
ಸೂಪರ್ ಉಂಡು ನೆಕ್ ಒಂಜಿ $300 ಪೂರ ಉಂಟು ಪಂಡ $300 ಪಂಡ ಒಂಜಿ 30,000 ಪೂರ ಉಂಟು. ಇದು ಜೋಕುಲು ಗೊಬ್ಬುನ ಎಂಚ ತೋಜುನಿ ನಾನು ಕ್ಯಾಮರಾ ದೀದು ತೋಚ್ಪಾಯ ನೆಕ್ಲಿ ಗೊಬ್ಬುನ ಐಟಮ್ಸ್ ಉಂಟು. ಬ್ಯಾಕ್ಗ್ರೌಂಡ್ ಇಗ್ನೋರ್ ಮಾಡ್ಬೋದು ಇಪ್ಪದ ಡ್ರೆಸ್ಸೇ ಅಂಚ ಇಲ್ಲದ ಬೇಜಾರು ಮಾತು ಸೈಕಲ್ ಪೂರ ಎಡ್ಡೆ ಕ್ವಾಲಿಟಿ ಗೇರ್ ಸೈಕಲ್ ಪೂರ ಉಂಟು ಸೈಕಲ್ ವಿಂಟೇಜ್ ಸ್ಟೈಲ್ ಸೈಕಲ್ ಉಂಟು ರೈಟ್ ಸೈಡ್ ಉಂಟು ಲೇಡೀಸ್ ಸೈಕಲ್ ಪೂರ ಕ್ಲಾಸಿಕ್ ಉಂಟು ಝೂಮು ಮುಟ್ಟಡು ಮಲ್ಪುನ ಅವತ್ತ ಬ್ರೇಕ್ ಐತ ಪೂರ ಮೆಟೀರಿಯಲ್ ಎಂಚುಂಡು ಕೆಲವರ ಕ್ಯೂರಿಯಾಸಿಟಿ ಉಪ್ಪುಂಡು ಸೈಕಲ್ದ ಅಸೆಂಬ್ಲಿದ ಗಜ್ಜು ಮುಟ್ಟಡು ತೋಚಿಪಾಯಿನಿ ಉದ್ದ ಹೋಯ್ತಂಬ ಒಂದುದಿಲ್ಲ ಒಂದು ಜೋಕುಲ್ನ ಸೈಕಲ್ ಕಲರ್ಫುಲ್ ಜೋಕುಲ್ನ ಕಣ್ಣಿಗೆ ಹಾಕು ನಂಚಿತ್ತಿನ ಡಿಸೈನ್ ಮಾಡಿ ಪೆಟ್ಟಿಗೆ ಬುಲ್ತದ್ದು ಎಂಚಣ್ಣಲ್ಲಿ ಪಿಂಕ್ ರಾವಣ ಡಿಸೈನ್ ಪೂರ ಜಿಮ್ದ ಐಟಮ್ಸ್ ಡಂಬೆಲ್ಸ್ ವೆಯ್ಟ್ ಬಾರ್ದ ಇಂಚಿ ರೆಡ್ ಡಿಸ್ಕ್ ಪ್ಲೇಟ್ ಅದು ನಮ್ಗೆ ಗೊತ್ತಿತ್ತು ಜಿಮ್ ಮಲ್ಪನಾಗಲೇ ಗೊತ್ತು ಪೈನ ಆ್ಯಂಡ್ ಗ್ಲೌಸ್ ಕವರ್ ಕಿಕ್ ಬಾಕ್ಸ್ ತಕ್ಕಲಿಗೆ ಒಂದೊಂದು ಉರಿದೀದ ದಕ್ಕುನ ಇಡೀ ದೀಪ ಟೇಬಲ್ ಟೆನ್ನಿಸ್ ದ ಬ್ಯಾಟ್ ಜೋಕುಲ್ನ ಟೋಡ್ಲರ್ ಗೇಮ್ದ ಮುಗಿಂಡು ಒಂದು ಬೇಸ್ಬಾಲ್ದ ಬಾಲ್ ಉಪ್ಪು
ಒಂದು ನಾರ್ಮಲ್ ಟೆನ್ನಿಸ್ ಬಾಲ್ ಹತ್ತು ಬೇಸ್ಬಾಲ್ ಹಾರ್ಡ್ ಉಂಡು ಪಿಚ್ ಒಂದು ಅದೊಂದು ಗೊತ್ತು ಜಂಕ್ ಆಲ್ಮೋಸ್ಟ್ ಮಾತ್ರ ಕವರ್ ಮಲ್ತೆ ಸ್ಪೋರ್ಟ್ಸ್ದ ನನ್ನ ನೆಕ್ಸ್ಟ್ದ ಪೂರ ನೆಕ್ಸ್ಟ್ ಒಂದು ಬೇಸ್ಬಾಲ್ದ ಬ್ಯಾಟ್ ಒರಿದಕ್ಕೆ ಥ್ರೋ ಮಲ್ಪೆ ಪಿಚ್ಚರೇ ಇಲ್ಲಿಜ್ಜಿ ಡೈರೆಕ್ಟ್ ಥ್ರೋ ಮಲ್ಪೆ ಬೊಕ್ಕ ಬೌಲಿಂಗ್ ಹತ್ತುಂಡು ಥ್ರೋ ಹಾಕ್ಲ ಹಾಕೋದು ಡೈರೆಕ್ಟಾಗಿ ಕ್ಯಾಚ್ ಕಾನ್ಸೆಪ್ಟ್ ಉಂಡು ಎಂಚ ಗೊಬ್ಬರ ಗೊತ್ತು ಆಯಿತು ರೂಲ್ಸ್ ಗೊತ್ತಿಚ್ಚಿ ಹಿಟ್ ಥ್ರೋ ಹಿಟ್ ಉಂಡು ರನ್ನೆಲ್ಲ ಉಂಡು ಸರಿ ನನ್ನ ಒಂದೊಂಜಿ ಹೆಲ್ಮೆಟ್ ಪೂರ ಪಾಡ್ ತೋಚ್ಕೋವೆ ಆ್ಯಂಡ್ ಇನ್ನೀ ಕಾಂಡ್ ನನ್ನ ನೆಕ್ಸ್ಟ್ ಎಪಿಸೋಡ್ ತೂಕ ಆ್ಯಂಡ್ ಬ್ಯಾಟ್ರಿ ಲೋ ಅಂಡಿತ್ತು ಆಫ್ ಆಪುಂಡು ಒಂತೆ ಪುರ್ತುಡು ಸೊಲ್ಮೇಲೆ ಮಾತೆರೆಗ್ಲ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ ದಾದಂಡಲ ಹೊಸತ್ತು ಕ್ರಿಯೇಟಿವಿಟಿ ದಾದ ಅಂಚಿನ ವೀಡಿಯೋಸ್ ಪೂರ ಮಲ್ತೊಂದು ಉಪ್ಪು ಎಂಕುಡು ಅವು ಅನಿಮೇಷನ್ದ ಅವಾರ್ಡ್ ವಿಲಾಗ್ ಅವಾರ್ಡ್ ಟ್ರಾವೆಲ್ದ ಅವಾರ್ಡ್ ಪ್ರತಿಯೊಂದು ಮಲ್ತೊಂದು ಉಪ್ಪು ಸಪೋರ್ಟ್ ಉಪ್ಪಾಡು ಸೊಲ್ಮೇಲೆ